ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಎಂಕಲಿತ್ತ ದೂರ ಪಿದ್ದಾರ್ಥ ಪಂಡ ಕಟೀಲ್ ಟೆಂಪಲ್ಗೆ ಹೇಳಕ್ಕಲ್ಲ ಅಮ್ಮಲ್ಲ ಮಲ್ಲಕ್ಕಲ್ಲ ಬರ್ಪುಜೀರ್. ಹೌದು, ಅದನ್ನು ಕೋಡೆಮುಟ್ಟ ಪ್ಲ್ಯಾನ್ ಆದಿತ್ತುಂಡು ಬರ್ಪಿನ. ನೀ ಮಾರ್ನಿಂಗ್ ಕ್ಯಾನ್ಸಲ್ ಅಕ್ಕಗೆ ಬೇಲೆ ಪೋರಿತ್ತು, ಅಮ್ಮಗೆ ಅಟ್ಟಿರಾತಜಿಗೆ ಅಂಚದು ಕ್ಯಾನ್ಸಲ್ ಆಯ್ತು. ಈ ಜನ ಎಂಕಲ್ 4 ಜನ ಪೋಡುಂದಿತ್ತೀವಿ ಒಪ್ಪಲ್ಲ ಬರ್ಪುಜೀರ್ ಪಂಡೇರು ಆನ್ಲೈನ್ ಅಕ್ಕಲ್ಲ. ಇನ್ನು ರಜೆ ಇತ್ತು ಮತ್ತೆ ಅಂಚು ಟೆಂಪಲ್ಗೆ ಬಿದ್ದಾಡ್ತೀನಿ. ಎಲ್ಲ ಡ್ರೆಸ್ ಇದೆ ಗಾಯ್ಸ್, ಅವು ಮನೆ ಪೂಜಿದಲ್ಲ ಗಾಯ್ಸ್. ಫಸ್ಟ್ ಸ್ಟ್ಯಾಂಡ್ ಮುಟ್ಟ ನಡಪ್ಪರೆ ಉಂಟು ಎಂಕಲ್ ನಡತ್ತೊಂದು ಪೋಂದಿಲ್ಲ ಅಕ್ಕಲ್ಲ. ಹಾಂ ಹೌದು, ಬಾಡು ಚಿಟಿಕೆ ಗಾಯ್ಸ್ ಯಾಲ್ಲ ಅಕ್ಕಲ್ಲ ವಿದೇದಾಯಿನಿ ಮುಟ್ಟ ನಡ್ತೊಂದು ಪೋರೆ ಉಂಟು. ಅಡೆ ಮುಟ್ಟ ನಡ್ತೊಂದು ಹೋಗ್ತೀನಿ ಬಕ್ಕ ಬಸ್ ತಿಕ್ಕು ಬೆಗತ್ತೊಂದು ಸಿಂಪಲ್ ಬಸ್ಸು ಡುಲ್ಲ. ಬಸ್ ಸ್ಟ್ಯಾಂಡ್ ಸುರತ್ಕಲ್ ಬಸ್ ಸ್ಟ್ಯಾಂಡ್ ಡುಲ್ಲ ಬಸ್ ಅಂತೂ ದುಲ್ಲ. ಟೆಂಪಲ್ ರೀಚ್ ಆಯ ಗಾಯ್ಸ್. ತುಲೆ ನೀರು ಇಜ್ಜಿ ಗಾಯ್ಸ್ ಕಟೀಲ್. ಜಮ್ಮು ಕಮ್ಮಿ ಮಹಾದೇವಿ ಕಟೀಲೇಶ್ವರಿ ಸಿಂಗ್ ಸೇಪಲ ರಶ್ ಇಪ್ಪುಂಡು ಈ ಪ್ಲೇಸ್ ಇರು ಅನಸು ಪೋನಾಗ. ಇನ್ನು ತೂಲೆಗೆ ಜನನೇ ಹೆಜ್ಜೆರು ಯಾನ್ಲೆನ್ನಕ್ಕಲ್ಲ ಮಾತ್ರ. ಎಂಕಲಿದ್ದೆ ಆನೆ ದಡಿಗೆ ಬಂದಿಲ್ಲ ಹಾಜಿದ್ದನ್ ಗಾಯ್ಸ್ ಕಟ್ಟಿಲ್ದ ನೀರು ಎತ್ತಲೆ ಗಾಯ್ಸ್. ಎಂಕಲಿದ್ದೆ ಆನೆ ದಡಿಗೆ ಗೊತ್ತಾ ಇನ್ನು ಜನ ಕಮ್ಮಿ ಕಟ್ಟಿಡ್ಲು. ಫೋಟೋಸ್ ನೀರುಂಟು ಕಾವ್ಯ ಟೈಪ್ ಮೀಪಲ್ಗೆ. ಹಾಯ್ ಗಾಯ್ಸ್, ಎಂಕಲಿತ್ತೆ ಸಸಿತ್ಲು ಬೀಚ್ ಬೈದ ಮಾಡು 1 year ಆಂಡ ಅಂದೆ ಈಗ ಸಸಿತ್ಲು ಬೀಚ್ ಬರಂದೆ ಫುಲ್ಲು ಚೇಂಜಸ್ ಆತು ತಾಲೆಜ್ಜಿ ಮುಲ್ಪ ಗಾಯ್ಸ್. ನೀರು ತುಲೆ ಗಾಯ್ಸ್ ಸಸಿತ್ಲದ ಸಕ್ಕತ್ತುಂಡು ಸೂಪರ್ ಪ್ಲೇಸ್ ಮಾತ್ರ. ಭಯ ಬರಡು ದೊಂಬ ಆತುಂಡು ಮಸ್ತ್ ದೊಂಬು ಬೈದ. ಗಾಯ್ಸ್ ಬೀಚ್ ಫುಲ್ ತಿರ್ಗದಾಂಡ್ ಫುಲ್ ಬೀಚ್ ಆಂಡೆಲ್ಲ ಕರಾಲ ಫುಲ್ ಬೀಚ್ ತಿರ್ಗಿಯ ಅಂಚನೆ ಈ ವಿಡಿಯೋ ನಿಡೆಗೆ ಏನು ಅಂತಂದಿಲ್ಲ. ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಕಮೆಂಟ್ ಮಾಡ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಬಾಯ್.